ಹಾಯ್ ಫ್ರೆಂಡ್ಸ್, ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಅಂತಿದ್ದೆ ಇರ್ತೇನೆ. ಸಬ್ಸ್ಕ್ರೈಬ್ ಅಂತಲೇ, ಶೇರ್ ಅಂತಲೇ, ಕಮೆಂಟ್ ಅಂತಲೇ ಬಲೆ ಏನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗ. 5, 4, 3, 2, 1. ಏನಿತ್ತ ವಿಷಯದ ಆಯ್ತ ಪಂಡ ಜೋಕುಲ್ನ ಬುದ್ಧಿಶಕ್ತಿ ಜಾಸ್ತಿ ಆಯರ ಬಿಡೋದು ದಾಯ್ತ ಮನ್ಪನೆ ಪಂಡ ಎನ್ನದ ದೊಡ್ಡ ಆತ ಪರಿಹಾರ ಈಗ ಪನ್ಪೇರು ನಿಖಿಲ್ ಫಸ್ಟ್ಗೆ ಏನೊಂದು ಬಲಿ ಜೋಕುಲ್ನ ಬುದ್ಧಿಶಕ್ತಿ ಜಾಸ್ತಿ ದಾಯ್ತ ಅನ್ಕೊಂಡು ಎಂತ ಪನ್ಪೆ ನಮ್ಮ ಎಂಚ ನೆನಪು ಹೋತುಂಡ ನಮಗೆ ಹೋಗುದು ಜೋಕುಲೆ ಬೊಲ್ಪ ಬಜಿ ಮಂಜಿಗೆ ತಿಮ್ಮರನೆ ಪೊರ್ತುದು ನಮ್ಮ ಕೊರ್ಪ ಇತ್ತದಾಕ್ಲ ಅಂಚ ಮನ್ಪುಣೆ ದುಂಬುದಾಕ್ಲ ಎಂಚ ಮನ್ಪುಣೆ ಮನ್ಪೆದ್ರೆ ಹೋತುಂಡ ಜೋಕುಲೆಲ್ಲ ಸೊಂದು ಪೋದು ಆ ತಿಮ್ಮರದ ಮುದ್ದೆಲು ಓಲುಂಡು ಅಡೆ ಬಾಯಿ ಪಾಡ್ಪದು ತುಚ್ಚಿದು ಅವೇ ಜೋಕು ತುಚ್ಚಿದು ತಿಂದಿನ ಐಕೊಂಜಿ ನೆನಪಿನ ಶಕ್ತಿ ಬರ್ಪುನು ಒಂದು ಇತ್ತದಾಕ್ಲು ಪೂರ ಪೋಪೆರು ಕೈ ಬಾಡ್ಬೇರು ಬಾಳ ಜೋಕುಲ ಬಾಯಿ ಕೊರ್ಪೇರು ಅವು ಇಟ್ಟು ದಾಲಂದು ಇಜ್ಜಿ ದುಂಬುದಾಕ್ಲು ಬಾಯಿ ಪಾಡ್ದು ತುಚ್ಚಿಸಿಂದೋ ಇಂತನೆ ಹಿಡ್ದಾದ ಜೋಕುಲ ನೆನಪಿನ ಶಕ್ತಿ ಜಾಸ್ತಿ ಆಪುಣೆ ಅಂದು ಲೆಕ್ಕ ಒಪ್ಪಂದಾಯ್ತು ಅಂದ್ಕೊಂಡ ಬಾದಾಮಿ ದ್ರಾಕ್ಷೆ ಮತ್ತು ರಾತ್ರಿಗೆ ನೀರ್ದು ಬಾರ್ದು ಓಡು ನೀರ್ದು ಬಾರ್ದು ದೆಕ್ಕದು ನೀರ್ದು ಬಾಡೋಡು ಅವೇ ನೀರು ಹಿಡ್ದಾಯ್ತು ಜೋಕುಲೆ ಪರಿಹಾರ ಕೊರೋಡು ಈ ಬಾದಾಮಿಂದ ಚೋಲಿ ತೆತ್ತದು ಜೋಕುಲೆ ಕೊರಟೆ ಇನ್ನು ಐಟುಲ ನೆನಪಿನ ಶಕ್ತಿ ಜಾಸ್ತಿ ಬರ್ಪುಡು ಭಾರಿ ಎಡ್ಡೆವು ಕೊರಂಡ ಬುಕ್ಕದಾಯ್ತು ಮನ್ಪುಡು ಜೋಕುಲೆಗ್ ಕೆತ್ತಿ ಪೇರು ಮಾತ ಕೊರೋಡು ಬುದ್ಧಿಶಕ್ತಿ ಜಾಸ್ತಿ ಪರಿಹಾರ ಈಗ ಶಾಲೆಡ್ಲ ಕೊರ್ಪೇರಿತ್ತೆ ಅಣ್ಣವು ಪೇರು ನೆತ್ತವತ್ತ ಪೊಡಿತ ಮಂತು ಕೊರ್ಪಣೆ ನಮ್ಮ ಇಲ್ಲಾಲ್ ಮಂತದ ಕೊರಂಡ ಎಡ್ಡೆ ಎತ್ತದ ಪೇರು ಮತ್ತು ಕಾಯ್ತದೆ ಎಡ್ಡೆ ಕಾಯಿ ಪೊಡೆನು ಕಾಯ್ತದೆ ಜೋಕುಲೆ ಕೊರೋಡು ಕೆತ್ತಿಲ ಕೊರೋಡು ಬುದ್ಧಿಶಕ್ತಿ ಜಾಸ್ತಿ ಆಪುಡು ಜೋಕುಲೆ ಬೆಳವಣಿಗೆ ಅಪ್ಪ ಜೋಕುಲೆ ಮರಪುಣ ಮಾತ ಇತ್ತಿಂದಾಗ ನೆನಪು ಶಕ್ತಿಗೆ ದಾಯ್ತ ಮನ್ಪುಡು ಗೊತ್ತುಂಡ ಒಂಜಿ ಚಮಚ ತುಪ್ಪ ಒಂಜಿ ಎಡ್ಡೆ ಮುಂಚಿದ ಪೊಡಿ ಕೊಂಚೂರು ಸಕ್ಕರೆ ಮತ್ತು ಪಾಡ್ದೆ ಮಿಕ್ಸ್ ಮಂತುದು ಪೊಡಿ ಮಂತುದು ಮಿಕ್ಸ್ ಮಂತು ಜೋಕುಲೆ ರಾತ್ರಿ ಜಿಪ್ಪುನ ಕೊರೋಡು ಅಪ್ಪ ನೆನಪಿನ ಶಕ್ತಿ ಜಾಸ್ತಿ ಒಯ್ಪುಡು ಜೋಕುಲೆ ಬರ್ಪುಡು ನೋಲ ಹೊರಡೇನು ಅಪ್ಪ ಎಡ್ಡೆ ನೆನಪು ಶಕ್ತಿ ಬರ್ಪುಡು ಜೋಕುಲೆಗ್ ಮೀನು ಮಾತ್ರ ಜಾಸ್ತಿ ಕೊರೋಡು ಆಯ್ತು ನಮ್ಮ ಕಜಿಪು ಮಂತು ಕೊರೋಡಿಗೆ ಲೆಕ್ಕ ಇತ್ತದ ಜೋಕುಲು ಕಜಿಪು ಅಂತ ತಿನ್ಪುಜ ಕಾಯ್ತರ ತಿನ್ಪುಣೆ ಅಣ್ಣ ಕಜಿಪ್ಪುಡು ಮೀನು ಮಂತದ್ದು ಕೊರಡ ಜೋಕುಲೆಗ್ ನೆನಪುನದ ಶಕ್ತಿ ಮಾತ್ರ ಜಾಸ್ತಿ ಬರ್ಪುಣೆ ಬುಕ್ಕ ಚುರುಕಾಪುಣೆ ಜೋಕುಲು ಬುಕ್ಕ ಕೋರಿ ಕೊರಡ್ತಿ ಕೋರಿ ಬಂದ ಕಮ್ಮಿ ಅನ್ಪುಣೆ ಕೊರ್ಪುಣ ಚುರುಕ ಹೊಡೆದ್ರೆ ಮೀನು ತಿನ್ನೋಡು ಯಾರಾತ ಫ್ರೆಂಡ್ಸ್ ಎಂಜೆತ್ತನ ವಿಡಿಯೋ ನನ್ನೆಲ್ಲ ದಾಯ್ತ ಡೌಟ್ ಇತ್ತನ ಕಮೆಂಟ್ ಇಡಬಲ್ಲೆ. ಬಾಯ್. ಸಬ್ಸ್ಕ್ರೈಬ್ ಅಂತಲೇ, ಶೇರ್ ಅಂತಲೇ, ಕಮೆಂಟ್ ಬಾಯ್ ಬಾಯ್.